ಗಿಡದಾರಿ ಹಾ ಒಂಜಿ ವರ್ಷ ಮಾಮನೇರು 4 ಕಂಬಳ ಗಿಡದ ಗಿಡದಲ್ಲಿ ಅವೇ ಪರಂಗಿ ಬೇಟೆ ಉಂಡತೆ 22 ಸೈತ್ ಅವು ಯಾನು ಪೈರು ಬೆಜ್ಜಿನಿ ಯಾನೆ ಎನ್ನ ಮಾಮನ ನೇರು ಪರಂಗಿ ಬೇಟೆಗೆ ಯಾನು ಬೊಂಬೈ ಪೋಯದ ನೊಟ್ಟು ಅದ ಪರಂಗಿ ಬೇಟೆಗೆ ಕೊರ್ನಿ ಅವೇರುನು ಬೆದ್ರದ ಕೊಟ್ಟ ಸೆಮಿಕ್ ಮುಟ ಯಾನೆ ಗಿಡ ಯಾನು ಮಸ್ತ್ ಲೈಕ್ ಮಲ್ದನ ಬೊಲಂತದ ಕಾಟಿರು ಒಂಜಿ 4-5 ವರ್ಷ ಪಿರಡ್ ಬೊಲ್ಲೆಲ ಕಾಲೆಲ್ಲ ಬಾತ್ ಅವು ಮಸ್ತ್ ಜನ ದನಿನಕಲ ಬಂದ್ ಕೇಂದ್ರ ಈ ನಮ್ಮನೆ ಸಟ್ಟಿ ಅಂಗಡಿ ಎರು ಊಲ ಪಾಲ್ ಜನ ಅವು ಒಂದೇ ಮುಲ್ಕಿದ ಕಂಬಳಾಡು ಶ್ರೀಧರ್ ಅರ್ಧಡು ಬೂರಿಯರು ಅವು ಮರಡಿ ಶ್ರೀಧರ್ ಅಂಡಲ ಎರು ಪಾರ್ದೆ ಹಾಕಂಡು ಅವು ನೆಕ್ಸ್ಟ್ ಮಲ್ಲ ಆಯ್ನ ಫಸ್ಟ್ ಕಂಬಳಡೆ ಕಟ್ಪಾಡ್ಡು ರಡೇ ಬಕ್ಕಾಡು ಮೇರು ಸಂದೇಶ ಬೂರಿಯರು. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಪುತ್ತೂರು ತೋನಿಪ್ನ ಮಾತಾ ವೀಕ್ಷಕರಿಗೆಲ್ಲ ನಮಸ್ಕಾರ. ನಮ್ಮೈನಿ ಕಾಂತವಾರ ಬಾರಾಡಿಡುಲ್ಲ ನಮ್ಮೊಟ್ಟು ಗುಳ್ಳೆರು ಕಾಂತವಾರ ಬಾರಾಡಿದ ಲಕ್ಷ್ಮಣ್ ಶೆಟ್ರು ಆರು ಎರು ತಾಂಕ್ರೆಂಟ್ ಬರ ಬಾರಿ ಎಕ್ಸ್ಪರ್ಟ್ ತುಂಬು ಕಂಬಳಗ್ ಬರ ಬರೊಂದಿತ್ತಿರು ಮಾಣಿ ಸಾಗುದಾರ್ನ ಅಟ್ಟು ಬರ ಕಂಬಳ ಬರ ಬರೊಂದಿತ್ತಿರು ಅಂಚ ಕಂಬಳಟ್ಲ ಬಾರಿ ಅನುಭವಿ ಅಂಚ ನಮ್ಮೈನಿ ಯಾರು ಇಲ್ಲಗ ಬೈದ ಆರನ ಒಂಜಿ ಕಂಬಳದ ಒಂಜಿ ಅನುಭವ ತೀರಿನ್ ಬರ್ಕ. ನಮಸ್ಕಾರ ಶೆಟ್ರ. ನಮಸ್ಕಾರ. ಪನ್ಲೆ ಫಸ್ಟ್ ಇಂದು ಒಂಜಿ ಎರು ನಮ್ಮೊಟ್ಟು ಹೋಗುಂಡು ಈ ಎರುತ್ತ ಒಂಜಿ ಪರಿಚಯ ಮಲ್ಪಲೆ ಆಯ್ತು ಬುಕ್ಕ ಈರ್ನ ಒಂಜಿ ಕಂಬಳದ ಹಿಸ್ಟ್ರಿ ಬಂದ ಒಂದು ಮಾಣಿದ ಜಗ್ಗಣ್ಣನ ಎರು ಅಂಚನೆ ಕಂಬಳಡ ಕಂಜಿಲು ಕಟ್ಟದಿತ್ತಿರತೆ ಅಂಚ ಯಾನು ಎರು ಬಿಡೊಂದಿತ್ತೆ ಅಂಚ ಆರ್ನ ಗುರ್ತಾಡು ಮುಂದೇರ್ನ ಒಂಜಿ ಸಾಂಕಾರ ರಂದಿರು ಸಾಂಕ ಒಂದಲ್ಲ ಈ ಎರುತ್ತ ಪುದರ್ದಾಯ್ತ ಚಿನ್ನು ಅಂತ ಚಿನ್ನು ಏತು ಪ್ರಾಯ ಇವಾಗ ಇತ್ತ ಆಜಿಪಾರು ಈರ್ನ ಒಂಜಿ ಕಂಬಳದ ಎಂಚ ನಂಟ ಯಾನ್ ಬಂಡ ಎಲ್ಲಿ ಎಂಕ್ಲ ಬಾರಾಡಿ ಕಂಬಳ ಸುರುವಾನಾಗ ಯಾನ್ ಎಲ್ಲಿ ಅತ್ತೆ 5 ಬಕ್ಕಲ ಕಂಬಳ ಹೋಗುದಿಲ್ಲ ಬಕ್ಕ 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 ಎನ್ನ ಮಾಮನ ಕೆಲ್ಲ ಪುತ್ತಿಗೆ ತಿಮ್ಮೊಟ್ಟು ಒಂದು ಬಾಬು ಸೆಟ್ರು ಅದನ್ನೆಲ್ಲ ಎರು ಇತ್ತೇನೆ ಅಂಚ ಎರು ತೊಟ್ಟು ಅಂಚ ಪೋರ ಶುರು ಮಾಡ್ತೀನಿ ಬಕ್ಕ ಏನು ರಾಯಿ ಸೀತಲ್ ಪೋಯ ಮಾಣಿ ಉಮೇಶ್ ಅನ್ನ ಮೇಯ್ನ್ ಐಟ್ ಇತ್ತೇನೆ ಮಾಣಿ ಸಾಗು ಉಮೇಶ್ ಮಾಸ ಆರ್ನೊಟ್ಟಿಗೆ ಇತ್ತೀನಿ ನಾನು ಇತ್ತಲ್ಲ ಉಳ್ಳೆ ನಾಗರಾಜ್ ಹಾ ಉಳ್ಳೆ ಪೊಯ್ಸರಿ ಪೋತೆ ಉಳ್ಳೆ ಈ ಸಲ ಉಳ್ಳೆ ಈರು ದಾದ ಮಲ್ಪಾರ ಕಂಬಳ ಈರ್ನ ನಾನು ಎರು ಬುಡೊಂದಿತ್ತೆ ಇತ್ತ ಇತ್ತ ಎರು ಸುತ್ತರ ಕಟ್ಟಾರ ಪೂರ ಪೊಪ್ಪೆ ಕಂಬಳ ಪೂರ ಏರು ತೂಂಡ್ರ ಅಂಚ ನೆಡ್ದು ತುಂಬು ಇರಬೇತೆ ಏರು ಪೂರ ಮೂಲು ತಾಂಕದಾರ ಮಾಮನ ಏರು ಪೂರ ಬತ್ತು ತಾಂಕಿತ್ತು ಬಕ್ಕ ಇಂಕು 4 ದಪ್ಪುನ ಏರು ಇತ್ತಿನ ಮೂಲು ಇಲ್ಲ ಇತ್ತ ಮಾಮ ಅಂತ ಬಕ್ಕ ಏರು ಇಜ್ಜಿ ಇರ್ ಮೇನ್ ಸಾಗುವಳಿ ಇರ್ನ ಇರ್ನ ಇರ್ ಕಂಡ ಬರ ಇಪ್ಪುನಾರ ಇದು ನಮ್ಮ ತೂವಂದಲ ಪೂರ ಸಾಗುವಳಿ ಪೂರ ಇರ್ನ ಐಕ್ಲಿ ಇರಿ ಏರು ಸಹಕಾರಿ ಆಪುಂಡ ಪಂಡ ಇತ್ತ ಒಂಟಿ ಏರು ಅತ್ತೆ ಇಜ್ಜಿ ಗೊಬ್ಬರ ಎಂಕಲ್ ಪಂಡ ಟ್ರಾಕ್ಟರ್ ದಪ್ಪುನ ದುಂಬು ಎರಡು ತತ್ತೊಂದಿತ್ತ ಇತ್ತ ಇಜ್ಜತೆ ಇತ್ತೆ ಎಲ್ಲ ದಪ್ಪುಜಿ ಅಂಚ ಈರ್ ಮಾಣಿ ಸಾಗುದ ಪಂಡರು ಉಮೇಶ್ ಮಾಬಲ್ ಶೆಟ್ರು ಆರ್ರೆಗ್ ಪೂರ ಮೆಡ್ಲಾನ ಪೂರ ಆರ್ನೊಟ್ಟಿಗೆ ಇತ್ತಾರ ಅಂದಪ್ಪ ಎಂಕ್ಲ ಪ್ರತಿ ಒಂಜಿ ಒಂದೆಕ್ಲ ಎಲ್ಲ ಮಾಡ್ತೊಂದಿತ್ತೇರು ಆರ್ ಎರು 2-3 4 ಎರು ತೆಪ್ಪುನಗಲ ಅಂಡ ಕೇಂದಿರ್ ಕಾಲನು ಅಡೆ ಬಟ್ಕಲ ಬನಾಲ ಅನ್ಪೋದಿತ್ತೆ ಕಾಲನ್ ತೆಪ್ಪುನಗಲ ಕಾಳ ಮೋಡೆ ಬರೋದಿತ್ತಿದ್ದೇರು ಅಂದಂದು ಅನಂತಾಡಿದ ಮೋಡೆ ಸೈತನ ಅವು ಎಂಕ್ಲನೆ ಚೂರು ಮಿಸ್ಟೇಕ್ ಪೋಯಿನಿ ಬಕ್ಕ ಮಂಜು ಸೃಷ್ಟಿದ ಅಂಚ ಬಕ್ಕ ಮೋಡೆ ಮರಕಡ ಮೋಡೆ ಉಪುರ ಯಾನೆ ಪಣ್ಣಿ ಯಾರಿ ಈರೆಗೆ ಎಂಚ ಅನುಭವ ಬತ್ತನ ಕಂಬಳದ ಬಗ್ಗೆ ಪಂಡ ಈತ ಪಂಡ ಎಂಕ್ ಮೂಲ್ ಬಾಲಾಡಿ ಕಂಬಳ ಅಂಡತೆ ಎಂಕ್ಲದ ಎಲ್ಲೇ ಜೋಕುಲು ಇತ್ತ ಗಿಡಾರೆಲ್ಲ ಇಂಟ್ರೆಸ್ಟ್ ಇತ್ತಂಡು ಆನ ಎರು ಸಿಕ್ಕೊಂದಿತ್ತು ಇವಾಗ ಕೇಂದ್ರ ಅಂಜಿಕೆ ಅದೇ ಗಿಡದಾರಿ ಒಂಜಿ ವರ್ಷ ಮಾಮನೇರು 4 ಕಂಬಳ ಗಿಡದ ಗಿಡದಲ್ಲಿ ಅವೇ ಪರಂಗಿ ಬೇಟೆ ಉಂಡತೆ 22 ಸೈತ್ ಅವು ಯಾನು ಪೈರು ಬೆಜ್ಜಿನಿ ಯಾನೆ ಎನ್ನ ಮಾಮನ ನೇರು ಪರಂಗಿ ಬೇಟೆಗೆ ಯಾನು ಬೊಂಬೈ ಪೋಯದ ನೊಟ್ಟು ಅದ ಪರಂಗಿ ಬೇಟೆಗೆ ಕೊರ್ನಿ ಅವೇರುನು ಬೆದ್ರದ ಕೊಟ್ಟ ಸೆಮಿಕ್ ಮುಟ ಯಾನೆ ಗಿಡ ಆಗ್ತದೆ ಬೆದ್ರದ ಕೊಟ್ಟಾಡು ಪರುಪಾಡನ್ನ ಪರಂಗಿ ಬೆಟ್ಟದ ಮೆಟ್ಲು ಮಲ್ತ ಅವು ಯಾನ್ ಬೊಂಬೈ ಪೋಯಿನಾಗ ಮಾಮ್ ಕೇಂಡೇರು ಈನ ಮಲ್ಪುನ ಕೊರ್ಲೆ ಬಂಡ ಅಂಚ ಪರಂಗಿ ಬೇಟೆ ಬೋದ್ದು ಬಕ್ಕ ಕೊಳಕೆ ಬತ್ತು ಎರಡು ಮಸ್ತ್ ಯಾನ್ ಎರು ಬುಡೊಂದಿತ್ತೆ ಇತ್ತೆಲ್ಲ ಬುಡ್ಪೆ ಕಂಜಿ ಪಂಡತೆ ಕೊಳಕೆ ಬಂಡಾರು ಮಾಣಿ ಬಾರಾಡಿ ಬಿಡ್ದ ಇಟ್ಕೋತೆ ಬಕ್ಕ ಮಾಣಿ ರಾಯಿ ಸೀತಲ್ ಬಕ್ಕ ನೀರಭದ್ರ ಗುತ್ತು ಅಂಚ ಕಂಜಿಲಡ್ ಮಸ್ತ್ ಏರು ಪೋವಂದ್ರು ಇತ್ತೆ ಪೋಪರ ಕಂಬಳ ಇತ್ತಲ್ ಪೋಪೆ ಇತ್ತಲ್ಲ ಏರು ಬುಡ್ರಲ್ಲ ಪೋಪೆ ಏರು ಬುಡ್ಪು ನಡಿಯರಿಗೆ ಯಾರಲ್ಲ ಗುರುಕ್ಲು ನಮ್ಮನೆ ತೂದ್ವಿ ಕಟ್ಟಾರ ಮರ ಸುತ್ತಾರ ಪೂರ ಗೊತ್ತು ಇತ್ತ ಪೊಯ್ಸರಿ ಪೆರಡ್ದಿಟ್ಟು ಇತ್ತೇನು ಅರ್ಧ ಬೆದ್ರಾಡ ಚಾಂಪಿಯನ್ ಹನ್ನೊಂದು ಇಟ್ಟು ಯಾನು ಬೆದ್ರ ಕಂಬಳಕ್ಕ ಆಯ್ತು
ಎಂಚಂಡಿ ಈರ್ನ ಪೂರ ಅನುಭವ ಪಂಡ ಅನುಭವೇ ಎರು ಎರುತ ಸಾಧಾರಣ ಅನುಭವ ಉಂಡು ನಮಕ್ ಹ್ಮ್. ಎಂಚ ಎರು ಪಾರುಂಡ ಇಜ್ಜ ಏನನ್ ಪಕ್ಕ ಎರು ಏನ ಗೊತ್ತುಂಡಿ ಎರು ಒಂದಿತ್ತಂಡೆ ಎರು ಸಾಲ್ಟ್ ಪಾರೋಡು ಹ್ಮ್. ಎರುನು ತೂದು ಪಾರುಣತೆ ಹ್ಮ್. ಅವು ಎರು ಕೈತಲ್ದ ಎರು ತೂದು ಸಾಲ್ಡ್ ಪಾರು ಮಾಡ್ನವೆ ಕೆಲವು ಸಾಲದ ಬಿರ್ಸೇನ್ ಪನ್ಪೇರು ಅನ್ನೊಂದು ಸಾಲದ ಕಂಚ ಪುದರ್ ಉಂಡತೆ ದೂಜಗ ಸಾಲದ ದೂಜಾಗ ಮೋಡಗ ಮತ್ತೆ ಕೆಲವು ಸಾಲದ ಅಂತಲ್ಲ ಪಾರುವ ಎರು ಗಿಡವನೇರ್ಲ ಎಡ್ಡೆ ಬೋಡು ಹ್ಮ್. ಗಿಡವನೇರು ಸೀದಾ ಪತಂಬೊಂಡ ಈ ಎರು ಬುಡುಪುನೇರು ಸೀದಾ ಪೋಪು ಅಂಚ ಅಂಚ ಹಾ ಹ್ಮ್. ಪಕ್ಕ ಗಿಡವನ ಇಲ್ಲ ಎಡ್ಡೆ ಬೋಡು ಅನುಭವ ಒಂಜಿ 30 ವರ್ಷ 30 ವರ್ಷದ ಅನುಭವ ಪಂಡಾರು ಇತ್ತರ ಕಾಲದ ದಾಯ್ತ ಅನ್ಪಂಡ ದಾವಣಗೆರೆ ಮಾತ್ರ ಇಂಟ್ರೆಸ್ಟ್ ಓಡೆ ಪಂಡ 4 ಜನ ರಿಕ್ಷಾ ಬುಡ್ಪುನಕ್ಲಿಲ್ಲ ನಮರಡ್ಡ ಕಂಜಿಲ್ ಕಟ್ಟುವ ಅಂದು ಪೂರ ಪಿದಾಡ್ವೇರು ಅಕ್ಲೆಗಿರಿ ಎಂಚ ಪನ್ಪರ್ ಪಂಡೈತೆ ಮುಲ್ಪನ ಬೈಲ್ ಬೆಳುವೈ ಪೈರ್ಲ ಬಾರಿ ಕೈತಲ್ಲುಂಡು ಪೈರ್ ಇಟ್ಟು ಕಂಜಿ ಬತ್ತಂದು ಪೋಯ ಐನ್ ಎಂಚ ತೂವೋಡು ದಾದ ಮಲ್ಪೋಡು ಕಂಜಿಲ್ನ ಪೂರ ತೂಪೇರು ಆಯ್ತಪ್ಪ ಕಾರು ಅಲ್ಲದ ಗನ್ನ ಎಂಚ ಕೊಂಬುದ ಪಾಡ ಎಂಚ ಪೂರ ತೂದೆ ದೆಪ್ಪುವೇರು ಅಂದ್ ಅತ್ತೆ ಸೆಲೆಕ್ಷನ್ ಆಯ್ನ ಬುಕ್ಕ ಐನು ತೂಪುನ ಕ್ರಮ ಎಂಚ ಐನು ಬುಳೆಪಾಪುನ ಕ್ರಮ ಎಂಚ ಅಂತ ಕಂಜಿಲೆಡು ಒಂತಂತ ಫುಡ್ ಕೊಡ್ದು ತೂವೋಡು ಒಟ್ಟಾರೆ ಎರು ಕಂತನಂದು ಒಟ್ಟಾರೆ ಕುಡು ಬಂಡಲ ಆಪುಜಿ ಸಾಂಕುನ ಇನ್ ಪುಲಾಯ್ಪಿದ ಕಟ್ಟುನ ದೆಕ್ಕುನ ಪತ್ತುನ ಎಣ್ಣೆ ಪೂಜೆ ಕರೆಕ್ಟ್ ಬೋಡು ಮಾತ ಮಲ್ಪೆರ್ಲ ರೆಡಿ ಬೋಡು ಎರು ಪಂಡ ಪೂರಲ ರೆಡಿ ಓಡು ಅಂಬಿಲ್ಲ ತೆಪ್ಪೋಡು ಪಡಿಕೆಲ್ಲ ದೆಪ್ಪು ಎಣ್ಣೆ ಪೂಜೋಡು ದಿನದ ದಿನ ಎಣ್ಣೆ ಪೂಜೆದು ಏನು ಕ್ಲೀನ್ ಮಾಡ್ತೀಯೋಡು ಈ ಎರುತ್ತ ದಿನಚರಿ ಅಂತ ಕಾಂಡೆ ಕುಡು ಪೂರ ಪೂರ ಕೊಡ್ದಾದ ನಾನು ಪಿದಾಯಿ ಕಟ್ಟು ಕಾಂಡ ಪಿದಾಯಿ ಕಟ್ಟುವೆ ಎಣ್ಣೆ ಇಲ್ಲದ ಬೇಲೆ ಆದ್ ಒಂದ್ 16 ಗಂಟೆಗೆ ಇಂಚ ದೆಕ್ಕರೆ ಕೊನಪ್ಪೆ ದೆಕ್ಕದೆ ಇಜ್ಜಿನ ದೆಕ್ಕೊಂದಿತ್ತೆ ನಿಖಿಲ್ ಬರ್ಪಾರಂದ ಪಂಡ ಮೇ ಬುಡಿಯರ್ನ ಗಿಡಯರ್ನ ಬುಡಿಯಾರ ಗಿಡಯಾರ ಜತ್ತದ ಪಾರುಂಡು ಅಂಚ ಗಿಡತ್ತು ಪಂಡ ಎಲ್ಲಿ ಹಿಡಿದಿಂಚ ಬುಡೊಂದು ಇತ್ತನ ಕಂಜವು ಆರಡ ಜೋಡಿ ಇತ್ತನು ಅವು ಜೋಡಿ ಪಾರ್ಜಿ ಬಕ್ಕ ರವೇನ್ ಕೊಡ್ದು ಒಂಜೇರು ಹೊರೀನಿ ಮೋಡ ಸೆಮಿಕ್ ಬತ್ತನು ಮುಲ್ಕಿಡ್ ಬಕ್ಕ ಎರು ಸರಿ ಇತ್ತು ಅವು ಕೊಲಕ್ಕೆ ಗುರಂತಿ ಬಿಟ್ಟಿದೆ ಸೆಮಿಕ್ ಬಳ್ಳದಲ್ಲಿ ಹಾ ಬಲ್ಲದಲ್ಲಿ ಇತ್ತದ ಕಂಬಳಗ್ಲ ಅಪಘಾತ ಕಂಬಳ ದಾದ ವ್ಯತ್ಯಾಸ ಮೇಯ್ನ್ ಅದು ಈರೊಂಜಿ 30 ವರ್ಷದ ಇತ್ತೆ ಪಂಡ ಇತ್ತೆ ಜನಕ್ಲಿಗೆ ಏನಾಗುತ್ತುಂಡೆ ಎರು ಪೂರಾ ಸೆಕೆಂಡ್ ಪಾರೋಡು ಅವು 17 ಪಾರೋಡು ಉಂದೆಂದು ಎರು ಸೆಕೆಂಡ್ ಪೊಕ್ಕಾಡೆ 17 ಪಾರನೇರು ಮೆಡ್ಲು ಮಾಡ್ತಾನುಂಡು ಕರಿಂಜಿದೇರು ಹಾ ದೂಜೆಲ ಬೊಲ್ಲೆಲ ಎರು ಸಾಲ್ಡ್ಲ ಪಾರೋಡು ಸೆಕೆಂಡ್ಲ ಪಾರೋಡು ಎರು ಸಾಲ್ಡ್ ಪಾರೋಡು ಸಾಲ್ದ ಬರ್ತು ಕೆಲವು ನಿಲ್ಕದ ಉಂತಿಯಾಡ ಅವು ದಾಲ ಪ್ರಯೋಜನ ಜೊತೆ ಏತ್ ಪಾರದಲ್ಲ ಐತೆ ಈ ಎರು ನಮ್ಮ ಜಗದೀಶ್ ಜೈನ್ ಬರಿಮಾರು ಗುತ್ತು ಪಟೇಲರ ಮನೆ ಆರ್ನ ಬಗ್ಗೆ ಪಂಡ ಇತ್ತಕ್ಕೆ ಬೋಡ ಅರವೇ ಎಂಕ್ ಸುರು ಕಂಜಿಲೆಂಗ್ ಕಟ್ನಾಗ ಬಾಬುಂದು ಎರ ಬರೋಂದು ಇತ್ತೀರ ಅರ್ನ ಎರು ತೊಟ್ಟು ಆರು ಒಂದಿನ ಪಂಡ ಇರು ಕಂಜಿಲೆಂಗ್ ಬುಡ್ಲೆ ಅಂಚ ಬುಡ್ರ ಸೇರ್ನಿ ಅಂಚಾರ್ನ ಪರಿಚಯ ಬೊಕ್ಕ ಇದೊಕ್ಕ ಈ ಎರು ಕಂತಿ ಬೊಕ್ಕ ಪೋಂದಿತ್ತ ಅದಾಗ ಪೂರ ಬೇತೆ ಎರು ಬುಡ್ರ ಬೇತೆ ಜನ ಇತ್ತೇರು ನಮ್ಮ ಆರ್ನೊಟ್ಟು ಒಂಜಿ ಏಪಲ ಇಪ್ಪೈದ ಈ ಸಾರಿ ಪೊಯ್ ಸಾರಿ ಬಂಡೇರು ಅವು ಕೊಲಕೆರು ಗುರಂತಿ ಬಿಟ್ಟು ಇತ್ತಂಡು ಅಲ್ತದ ಬೊಕ್ಕ ತತ್ತನೆ ಬೊಕ್ಕ ಆರು ಬಂಡೇರು ಈರೊಂಜಿ ಎರು ಸಾಂಕೊಡು ಅಂಚ ಇಪ್ಪಾಡೊಂದು ಎರುಟು ಬಾರಿ ಮೋಕೆ ನಮಕ್ ಅಂಚ ಸುಖ ಪಾರಿ ಅಂಡ ಒಂಜಿ ಜತೆ ಮಲ್ಪೆರ ತೂವೊಂದುಲ್ಲರ ಜತೆ ಇನ್ನ ತೂವೋಡು ಕಂಬಳ ಅವೇ ಜೊತೆ ಮಲ್ಪುನಾನೆ ಬಂಗ ಕಂಬಳ ಜೋಡಿ ಆಂಡ ಪೂರ ಕ್ಲಿಕ್ ಅದ್ ಪಕ್ಕ ಪಾರಂಡೇರು ಮಸ್ತಿಯನ್ ಬರ್ಪೇರು ಅವೇ ತೂವೋಡು ಈ ಒಂಟಿಯರು ಇತ್ತನಂತೆ ದಪ್ಪೆರ ಪೂರ ಐಕಿತ ಎಕ್ಸಸೈಸ್ ಇವೇ ತೂವೋಡು ಏನು ಬೇತೆ ಎರು ಇಜ್ಜಂಡ ಆಪು ಜೊತೆ ಅವೇ ಅವು ಒಂಟಿಡ ತಪ್ಪಿರೋದು ಕೆಲವು ಕಡೆ ಆಪಿರೋದು ಕನ್ನಡ ದಪ್ಪೆರ ಆಪು ಜೊತೆ ಅದು ದಪ್ಪರ ತಿರ್ಗ ಉಂಡು ತಿರ್ಗಾರ ಪೂರ ಕಟ್ಟುಂಡು ಅಣ್ಣ ದತ್ತನ ರೆಡ್ಡೇರು ಮತ್ತೆ ಈತು ವರ್ಷ ಇರೊಂಜಿ ಕೂಟಾಡು 30 ವರ್ಷದ ಅನುಭವ ಪಂಡಾರು ಈರ್ನ ಒಂಜಿ ಫೇವ್ರೇಟ್ ಇರು ಪಂಡ ಬಾರಿ ಬಾರಿ ಶೋಕ್ ಎರುಟು ಯಾನು ಮಸ್ತ್ ಲೈಕ್ ಮಲ್ದನ ಬೊಲಂತುರ್ದ ಕಾಟಿರು ಒಂದು ಪೂರ ಉಂಡತೆ ಪಾಂಡು ಪೂರ ಇತ್ತೆಲ್ಲ ಉಂಡ್ಲತೆ ಮಸ್ತ್ ಎಲ್ಲ ಎಡ್ಡೇರು ಎಂಗ್ಲ ಒಮ್ಮೆ ನಾನು ಕಾಲೇನೆ ಬಾರಿ ಲೈಕ್ ಮಾಡ್ದನ ಎರು ಯಾನು ಇತ್ತೆಲ್ಲ ಉಂಡ ಎಡ್ಡೆ ಎರು ಅಲ್ಪ ನಾಗರಾಜ್ ಶೆಟ್ಟಿ ಉಂಟು ಈರ್ ತೂತನ ನೆನಪು ಸಾಲು ಹೋಗುವದಿ ಈತು ವರ್ಷ ಅವಂಜಿ ಆ ಸಾಲು ಎಂಕ್ ಮತ ಪೇರ ಸಾಧ್ಯ ಇಜ್ಜಿ ಅಂಚಿನ ಎಂಕ್ಲನಲ ಎಲ್ಲಿಡಿಪ್ನಾಗ ಮಾಣಿದೇರು ಅವಲ ಅಮ್ಮಡಿ ಮಾಡ ರಡಾಡ್ ಸರಿ ಅದು ಪಕ್ಕ ಅನ್ನಂದು ಅಲ್ಲದೆ ಎಲ್ಲಿ ಇನ್ನು ಮೇಯರ್ದ ಕಂಬಳಾಡು ಪಕ್ಕ ಹಾಕಿನ ಮಾರಾಡು ಅವು ರಾಜ್ಯ ಎಲ್ಲ
ಜೋಡಿ ಅವು ಹಾ. ಅನ್ನೊಂದು ಪಟ್ಟೆದಾರ್ಕುನ ಇರದೆ ಆ ಏರ್ಲ ಅಂದ್ರೆ ಒಂದು ಬೊಲ್ಲೆ ಕೊಂಡೋಟು ಹಾ, ಹಾ. ಇತ್ತೆ ಬೋಲೋಡು ಉಂಡತೆ ಬೊಲ್ಲೆಲ್ಲ ಕಾಲೆಲ್ಲ ಜೋಡಿ ಅವು ಆ ಜೋಡಿ ಪಾರ್ನೆ ಆತು ಮಾನಿದ ಮಾಣಿದ ಕಾಲೆಲ್ಲ ಬೊಲ್ಲೆಲ್ಲ ಪಾರ್ನೆ ಆತು ಆ ಜೋಡಿ ಲಕ್ಕ ಮಟ್ ಪಾರ್ದಿಚ್ಚಿ ಅವು ಸೀರಿಯಸ್ ಆತನ ಆ ವರ್ಷ ನಾಯಡ್ 4 ಕಂಬಳ ಗಿಡದ ನಾ ಫಸ್ಟೇ ನಾಯಡ್ ಒಂಜಿ ಕಂಬಳಡು ಬೊಲ್ಲ ಕೊಂಚೂರು ಏನ ಬೇನೆ ಇತ್ತು ಪೋಂಡು ನೆಕ್ಸ್ಟ್ ಎಂಕ್ಲು ದೆತ್ತದ ಬಲ್ಲಗೆ 4 ಕಂಬಳಡು ಬೇರೆ ಬೇರೆ ಒಂದೇ ಪನಪಿಲು ಪ್ರವೀಣ್ ಕೋಟೆ ಅಂಡ್ ಗಿಡದ್ದು 4 ಕಂಬಳಡ್ಲ ಹಾಕನ್ ಅವೇನು ಹಾಕನೇ ಇಜ್ಜಿಂದ ಆತಂದು ಅವು ಬಲ್ಲಿಡ್ಲ ಎಂಕ್ಲೆ ಜನಪುರ ಸರಿ ಅಂತ ಆ ವರ್ಷ ಪೋಯಿನಿ ನಿಸು ಅನ್ನೆ ಒಂಜಿ ಕಂಬಳಡು ನಿಸು ಗಿಡದ್ದು ಫೈನಲ್ ಪೊಗ್ಗುತ್ತಂಡು 2 ಕಂಬಳಡು ಐದು ಬೊಕ್ಕ ಜನದ ಅಂತ ಮಾತ ಫೈಲಾಂಡ್ ಬೊಕ್ಕ ಏರು ಅಂಚಿ ಇಂಚಾಂಡ್ ಅಂಚ ಅವು ಜೋಡಿಡು ಒಂಜಿ ಪಾರ್ನೆ ಸೆಟ್ಟಿಂಗ್ ಎನ್ನ ಲೆಕ್ಕಡು ಊಲ ಪಾರ್ದಿಚ್ಚಿ ದುಂಬು ಪೂರ ಪಾರ್ದನು ದುಂಬುದ ಇರೋಟು ಇತ್ತದ ಸಾಧಾರಣ ಒಂಜಿ ಲೆವೆಲ್ಡ್ ಒಂಜಿ 4-5 ವರ್ಷ ಪಿರಡ್ ಬೊಲ್ಲೆಲ ಕಾಲೆಲ್ಲ ಪಾರ್ದು ಅವು ಮಸ್ತ್ ಜನ ದನಿನಗುಲ ಪಂಪ ಕೇಂದ್ರ ಈ ನಮ್ಮನೆ ಒಂಜಿ ಸೆಟ್ಟಿಂಗ್ ಎರು ಊಲ ಪಾರ್ದು ಜನ ಅವು ಒಂದೇ ಮುಲ್ಕಿದ ಕಂಬಳಾಡು ಶ್ರೀಧರ್ ಅರ್ಧಡು ಊರಿಯರು ಅವು ಅಂದ್ ಮರಡಿ ಶ್ರೀಧರ್ ಅಂಡಲ ಎರು ಪಾರ್ದೆ ಹಾಕಂಡು ಅವು ನೆಕ್ಸ್ಟ್ ಮಲ್ಲ ಆಯ್ನ ಫಸ್ಟ್ ಕಂಬಳಡೆ ಕಟ್ಪಾಡ್ಡು ರಡೆ ಬಕ್ಕಡ್ ಮೇರು ಸಂದೇಶೇರು ಬೂರಿಯರು ಆನಿ ಮೂಜಿ 4 ಜನ ಗಿಡದ 4 ಜನ ಬಿಡ್ತೇರು ಮಲ್ಲ ಸಟ್ ಆನಿ ಸುರು ರೆಂಜಾಳ ಪಂಜಾಳ ಸತೀಶ್ ಅನ್ನಂದು ಪತೇ ಬಕ್ಕಡ್ ಬೂರ್ದೇರು ಅಂಡಲ ಏರು ಆಜ್ ಪಾಯಿಂಟ್ ಪೋಯಿನಿ ಒಂದು ತಡಂಬೈಲ್ದ ಇರ್ಲೇಡ ಬಾರಿ ಪಾರ್ದ ಅದ ಬಾರಿ ಪಾರಂತ ಇದಕ್ಕೆ ರವಿಯನ್ನ ಗಿಡ ತಿದ್ಲ ಒಂಜಿ ಗಮನ ಮೇಡ್ಲಾಂಡ್ ಪಕ್ಕ ಪೂರ ಜನ ಅಂಚಿಂಚಾಣತೆ ಏರು ಎಲ್ಲೆಡ್ ಮಲ್ಲನಕ್ಕೆ ಜನ ತಿಕ್ಕುಜತೆ ಕಾಂಟ್ರಾಕ್ಟದ ಜನ ಇಪ್ಪುನು ಅಂಚ ಪಕ್ಕ ಅವು ಬೊಲ್ಲೆ ಬೇತಾಂಡ್ ಕಾಲೆ ಬೇತಾಂಡ್ ಗೋಲಲ್ಲ ಅಂಡ ಕಾಲೆಲ್ಲ ಬಕ್ಕಲ್ಲ ಮೆಡ್ಲು ಮಾಡ್ತಾನೆ ಪಲಿಮಾರ್ದ ಕಾಟಿನೋಟು ಒಂಜಿ 2 ಮೇಡ್ಲು ಅಂತ ಮುರಣೆ ಮುಗಿನ ಕಂಬಳದ ಬಗ್ಗೆ ಪನ್ಪನಂಡ ಎಂಚ ಇತ್ತಂಡು ಪಂಡಿತ ಪೂರ ಚಾಂಪಿಯನ್ ಪೂರ ಆಗಿರುತ್ತೆ ಚಾಂಪಿಯನ್ ಬಟ್ ಬಲ್ಲಡ್ ಚಾಂಪಿಯನ್ ಆಯ್ರು ರೇಸ್ ಪೂರ ಎಂಚ ಇತ್ತಂಡು ಎಡ್ಡೆ ಎಡ್ಡೆ ಫೈಟ್ ಉಂದಾತನ್ ಬಲ್ಲಡ್ಲ ನಾಯಡ್ಲ ಪೂರ ಮತ್ತೆ ಕಡೆದಾದ ನನ್ನ ತುಂಬ ಕುಟ್ಟಕ್ಕೆ ಬರ್ಪುನ ಜವನರು 2 ಪಾತ್ರದ ಆತ ಪನ್ಪರಿ ಜವನರ ಇಂಟ್ರೆಸ್ಟ್ ದೇತ ನೋಡಿ ಪಾರ್ನ ಇಕ್ಲ ಒಯ್ಕ್ ಒವೇ ಬೇಲೆಗ್ಲ ಕಂಬಳ ಬಂಡ ತಿರ್ಗ ಎರು ಪತ್ತಾರ್ಲ ಬೋಡು ಪೂರ ಇಕ್ಲ ಬೋಡು ದಪ್ಪರ್ಲ ಬೋಡು ಎರುತ್ತ ಇತ್ತ ನಾವನ್ನೇ ಎಲ್ಲ ದಪ್ಪನ್ ಬಂಡ ಪೂರ ಜೋಕುಲು ರೆಡಿ ಆಪೇರು ಅಂಚ ಪೂರಗ್ಲ ಪೋಡು ಅಂಚಂಡ ಮಾತ್ರ ಕಂಬಳ ಕಾಲು ಎಂಗ್ಲು ಗಿಡವರ ಮಾತ್ರ ಬೋಪ ಒಂದು ಬಂಡ ಆಪುಚ್ಚಿ ಪಂಡ ಐತ ಪಿರಾವಡೆ ಇತ್ತನ ಮಾತ್ರ ಎಸ್ ತಿಕ್ಕು ಜನ ಕಷ್ಟ ಎರುಲ ಸಾಂಕೋಡು ಎರುಲ ಪಾರೋಡು ಗಿಡವನ ಎಲ್ಲ ಸರಿಬೋಡು ಬುಟ್ಪುನಾಗಲ ಸರಿಬೋಡು ಪೂರ ಬೋಡು ಇಡೀ ಟೀಮೇ ಸರಿಬೋಡು ಅಂಚನ ಮಾತ್ರ ಮೆಡ್ಲಾ ಬೊಕ ನಸೀಬಲ ಬೋಡು ಮೇಯ್ನ್ ನಸೀಬಲ ಬೋಡು ಎರು ಯೋತ್ತೆ ಪಾಡ್ಲ ಒಯ್ಕ್ ಬಂದಿತ್ತೆ 0.2 0.3 ಅನ್ನೊಂದು ದುಮ್ಮು ಪೂರ ಏನಗತ್ತನೆ ಟಿವಿ ಕೊರ್ದು ಸಮ ಒಂದಿತ್ತು ಇತ್ತೆ 2 ಪಾಯಿಂಟ್ 3 ಪಾಯಿಂಟ್ ಸೆನ್ಸರ್ ಅತೆ ಬಾಡಿ ಒಂಜೆ ಪಾಸ್ ಅಂಡಲ್ಲ ಪಾಸ್ ನಸೀಬು ಮೇನ್ ಬೋರ್ಡ್ ದುಮ್ಮು ಎತ್ತೋ ಏರು ಸಮ ಆತನ ಇತ್ತೆ ಪೂರ ಒಂದು ರಿಸಲ್ಟ್ ಬರ್ಪುನದ್ರ ಅಂಚ ಅವಡ್ ಲಕ್ಷ್ಮಣ್ ಶೆಟ್ರೆ ಈತ್ ಬರ್ತು ಪಾತೇರಿಯರು ಇರ್ನಂಜಿ ಕಂಬಳದ ಒಂಜಿದಾದ ಅನುಭವ ಉಂಡು ಐನ್ ನಮ್ಮ ವೀಕ್ಷಕರಿಗೆ ತಿರುಪತಿ ಕೊರಿಯರು ಇರಿಗೆ ಮಸ್ತ್ ಧನ್ಯವಾದ ಇರಿಗೆ ನಾನಾತ್ ಎಡ್ಡೆ ಧನ್ಯವಾದ.